ಸೆಕೆಂಡ್ ಗೇರ್ ಬಾಡಿಯಾ? ಸೆಕೆಂಡ್ ಗೇರ್ ಬಾಡ್ ಮಾರೆ. ಫಸ್ಟ್ ಗೇರ್ ಪಾಡ್ಬೆ, ಫಸ್ಟ್ ಗೇರ್ ಪಾಡ್ಬೆ. ಓ ಡ್ರೈವರ್, ಟಾಪ್ ಗೇರ್ ಪಾಡಿಯ. ಓಡಿ ಮಗಲಿ ತಿಗಲೇ ಬಾಡ ಸಾವದ ಪುರ. ಇಂದೆ ನಿಕ್ಲೆ ಬೋರ್ಡ್ ಲೆಕ್ಕ ಪಾಡೋಲೆ ನೆ ಪತ್ತೊಲೆ. ಎಚ್ಚಿನ. ದಾನೆ ಸ್ಟಾರ್ಟ್ ಆಪಿಗೆನಾ ದಾದಾಗೆ? ಜರ್ಕದೆ ದೊಡ್ಡ ಸರಿ ಆಪು. ಅಂದ ಆತೇನಾ? ಇಂದ ನಾಳೆ ಜರ್ಕ್ ಬಂದಲ್ಲ ಪೋ. ಪರಬೆ ಜರ್ಕ್ ಬಣ್ಣ ಮುರ್ಕು ನೆನ್ನಿದೆ. ಪೆಟ್ಟದ ಮದಿಮೆ ಡ್ಯಾಸನ ಮದಿಮೆ ಆದ ಬಂದಾಗ ಮುಲು ಗಾಡಿ ಕೈ ಕೊಡ್ತಾನೆ. ಪೊಣ್ಣ ಬಾಟಿ ದಾಖಲೆ ಗಾಡಿ ಗಾಟ ಹೊಂದಿದ್ದೇನೆ. ಜರ್ಕ್ ಬಾಡ್ರೆ ನಾಲ್ಕು ಜನ. ಯಾನು ಮದುವೆ ಆಪುನ ಪೊಣ್ಣನ ಎಂಚ ರಟ್ಟ ಏರಿಯಾ ಏರಿಯಾ ನೀ ರಟ್ಟ ಇನಿ ಗಾಡಿ ನೆದ್ದು ದುಮ್ಮು ಪಾರೆ ಬುಡ್ಪುಜಿ. ದುಂಪಾರ ಗಾಡಿ ಸ್ಟಾರ್ಟ್ ಆವಡತ್ತ. ಜರ್ಕ್ ವಾಡಿ ಜರ ಹೇ, ಜರ್ಕ್ ವಾಡಿ ಜರು ಜರ್ಕ್ ಹೇ. ಏ ಚಲ ಬೇ, ಅದು ಜರ್ಕೆ ಹೊಡೆದು ಜರು ಬೇ ಜರ್ಕ್ ಹೊಡೆದು ದಾಟಿ. ಎತ್ತಂಡದಿಪೆ 5 ಕಿಲೋಮೀಟರ್ ತಿಂಚಿ ಜರ್ಕ್ ಮಾಡೋದಿಲ್ಲ. ರಪ್ಪ ಬೆಟ್ಟಿಜ್ಜನ್ನ ಹೊರ ಜಪ್ಟಲ್ಲಿ ಹೊರ ಜಪ್ಟಲ್ಲಿ ಈರು ಪಿಕ್ಚರ್ ತೂತು ಜರ ಸುರುಕು ದಮ್ಕಿ ಬುಕ್ಕ ಬೆಟ್ಟು ಆಟೋಡು ಸುರುಕು ಬಾಗೋತೇರು I ಬುಕ್ಕ ಬೆಟ್ಟು ಡಬಲ್ ಡಬ್ಲ್ಯೂ ಇಡು ಸುರುಕು ಮಸೆಪುಣೆ ಹಾ I ಬುಕ್ಕ ಬೆಟ್ಟು ಈರು ಈರು ಮಂಡೆ ಚಂದ ಪೊಡ್ಚಿ ಈರು ಕುಲ್ಲೆ ಈರು ಕುಲ್ಲೆ ಎಂಗ ಜವನ್ ಇರುಲ್ಲ ಜರ್ಕು ಮಾಡ್ಯಾರ ಈರು ಮಂಡೆ ಚಂದ ಪೊಡ್ಚಿ ಈರು ಕುಲ್ಲೆ ಆ ಜನ ಕೆರು ಮಾರ್ರೆ ಜರ್ಕು ಮಾಡಿ ಅಂಚತ್ತು ನಿಖಿಲ್ ಬತ್ತಲೆ ಏರ್ಲ ತೂತು ಜೇರತ್ತ. ಬೊಕ ದಾದ ಗೊತ್ತುಂಡೆ? ಈರ್ ಈತನೇಟ ಗಾಡಿ ನೂಕುದರ ಮೀನಿ. Samurai sword on my back. You don't know how to act. Maybe. ಗಾಡಿ ಸ್ಟಾರ್ಟ್ ಆಪಿಸಿ. ಗಾಡಿ ಸ್ಟಾರ್ಟ್ ಆನ್ the ಪೆಟ್ಟಿಜ್ bird ಪಿಟ್ಟರ್. ದಾದಪುರ ತೂಪುಣೆ ಜರ್ಕ್ ಮಾಡಿ ಜರ. ಆ ಜರ್ಕ್ ನಿನ್ನಡು ಪತ್ತು ನಡಕಾಕಿರಂಡು. ಸ್ಟಾರ್ಟ್ ಆಪುಜ ಅಂದಾತೆ ಉಲಾಯ್ ಗೋಣಿ ಮಿನಿಂಡ ಅಡಿకి పడితే చెప్పారు మూడు రడ్డు చెప్పునేటు ఉండు బరడుకులే. పిట్టర్లే ಗಾಡಿ ಸ್ಟಾರ್ಟ್ ಆಗಿ ಕೂಡಲೇ ಪೆಟ್ಟುಂಡು ರಪ್ಪ ಗಾಡಿ ನಡಿಯವು. ఐదు నిమిషాలు రెడీ. ಯಾನ್ ಪಾಡಾಯ್ನ ವಾರ್ನನ್ ಶೇರೈನ ವಾರ್ನನ್ ಇಲ್ಲ. ಯಾನ್ ಕಾಲೇಜ್ ಉಪ್ಪುನಗ ದಿಂಚೆ ನನ್ ಲವ್ ಮಂತೊಂದಿಲ್ಲ ನನ್ನಲ್ಲೇ ಇರ್ನ ಅರ್ಬು ಪೋತಿಜ. ಅಂಚ ಇನ್ನು ನಮ್ಮ ಪ್ರಶ್ನೆ ಇರೋದ ನಮ್ಮ ಸುರುಕು ದಾದ ಮಲ್ಪುನೆ ಅಂದ್. ಜಾಕ್ ಏರ್ಪೋರ್ಟ್. ನಿನ್ನ ಕಾಲೇಜ್ ಸುರುಕು ಲವ್ ಮಲ್ಪುನಾಗ ನಿನ್ನ ಫ್ರೆಂಡ್ಸ್ ನಾಗ ದಾದ ಪಂಡೆ ರೋತುನ. నేను సోకప్ సార్ పోతున్నా. ಸತ್ಯ ಪನುಡು ಇರಗ ಏನಂತೂನಾಗ ಮನಸ್ಸು ದಾದೆನ್ನುಡು. ಗಾಡಿ ಸೋಕುಂಡು నేను అదవ ఇంగిన్ తూ డేరాన్ని రప్పు యూజ్ మని తిప్పు గాడి పొడి అతను. ಅಂದ್. ಪೊಡಿ ಆಯ್ಜಿಂದ ಎಂಗ್ಲು ಪೊಡಿ ಮನ್ಪ. ಆ ಪೊಡಿ ಮನ್ಪೆರೆ ಎಂಕ್ಲು ಜೀವತ್ತನ ಬುಡತ್ತ. ಅಣ್ಣ ನಮ್ಮಲಂತ ಜನತಾರ್ ಪಗನ. ಆಯ್ಗೆ ದಾಯಗೆ ಮೇಜಾನ ಒಂತೆ ಕತ್ತಲೋಡು ಆಯ್ ತೋಜುನ್ನೆಜ್ಜಿ. ಈ ಗಾಡಿ ನಾನು ದೇತನೋಡು ಒಂದುಲ್ಲೆ ಇಂಚ ದೇತನೋಡ್ಲೆ ಬಿಟ್ಟಾರ್ಲೆ. దెతోనలి పొర్లుండు నేను ఆర్సి తూడు ఆర్సి ఉండు అదొక. ಅವ ఆర్సి తెప్పు. ಕೊರ್ಪ ಕೊರ್ಪ ಉಂಡು ಉಂಡು. ಆರ್ಸಿ ಊರೆಪ್ಪುನು ಆರ್ಸಿಯಾ. ಲವ್ ಮನ್ಪುನಾಗ ಯಾನ್ ಸುರುಕ್ಕೆ ಪಂತೆ ಎನ್ನ ಜಾತಕ ತೂವೊಡುಂದು ಸತ್ಯ ಪನೀರ್ ಎನ್ನ ಜಾತಕ ತೂತಾರ. ನೆಕ್ ನಾಲ್ ಓನರ್ ಆತಡು ಈ ಸೇರ್ದು ಐದನೇದ ಓನರ್. ಅಯ್ಯೋ ಅಂಚಾನೆ ಆಜಿನ ದೋಣಾರ. ಗಾಡಿ ದೆಪ್ಪುನಾಗ ಆರ್ಸಿ, ಜಾಗೆ ದೆಪ್ಪುನಾಗ ರೆಕಾರ್ಡ್ಸ್ ಬುಕ್ಕ ನಮ್ಮ ಮದಿಮೆ ಅನ್ನಾಗ ಜಾತಕ ಸರಿ ಕೂಡ್ದು ಬರ್ಮ ತೂವೋಡು ಇಜ್ಜಿಂದನ ಬುಕ್ಕ ತೊಂದರೆ ಆಪುಂಡು. ತೊಂದರೆ ದಾದ? ಊರಿಡಿ ತಿರ್ಗದ ಆತಂಡು ಇಲ್ಲ ಜಗಳ ಮಂತದ ಮದಿ ಮೇಲೆ ಆತಂಡು ನನ್ನ ಜಾತಕ ತುಂಡ ಆಪುಂಡ ಇತ್ತ ಜಾತಕ ಕೂಡ್ದು ಬತ್ತೀಜಿ ನಾನು ಏನನ್ನ ಬುಡ್ಪಾರ. ಮೆಲ್ಲ ಮಾರ ಇದಿ ಜಾತಕ ತೂತು ನಮ್ಮೇರೆ ಗೊತ್ತಾಂಡ. ಗೊತ್ತಾದ ಆತಡು. ಅಮ್ಮೇರೆ. ಜಾತಕ ತೂದು ಕೂಡ್ದು ಬರ್ಪಣ ಮಾಡೋದು ಸುಳ್ಳು ಮಂತ ಜಪ ಮೆದಿರ್ತು ಒಂದು ದುಂಬೆ ಪೆಟ್ಟದ ಮದಿಮೆ ಜಪ ತಿರ್ತು ಜಾತಕ ತೂದು ಕೂಡ್ದು ಬರಂದ್ರ ಪೊಣ್ಣು ನಂಕ ಬಿಡ್ಚಿ ಪೈ. ಎಂಕಲ್ನ ಪೊಣ್ಣ ಸುದ್ದಿ ಬತ್ತ ಏರೆಲ್ಲ ತೂವೆ ಪೂರೆಲ್ಲ ತವರುವೆ ಪೂರೆಲ್ಲ ತವರುವೆ ಏರೆಲ್ಲ ತೂವೆ ಪೂರೆಲ್ಲ ತವರುವೆ ಸಾವಿರ ಸುಳ್ಳು ಮದುವೆ ಮಾಡುದು ಒಂದು ಗಾದೆ. ಅವು ಗಾದೆ ನಾ ಒಂದು ಗೋದೆ ಒಂದು ಗೋದೆ ಒಂದು ಗೋದೆ. ತವ್ರನೈ ಬಲ್ತಿ ಬಲಿಪನ ಪೆಟ್ಟುದುಲೈ. ಅಂಚಂಡ ಪೊಣ್ಣನ ಸೈಡ್ ಏರ್ಲಜ್ಜಿ. ಪೊಣ್ಣನ ಸೈಡ್ ಯಾನುಲ್ಲ. ಅಂಕಲ್ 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 ಬೊಚ್ಚಿ ಎನ್ಮ ಅಣ್ಣನಕಲು ಬಲ್ತಾಂಡು ಅಂಕಲ್ ಪಂಪು ನಮ್ಮ ಸಂಸ್ಕೃತಿ ಅತ್ತು ಏನನ್ನು ಪ್ರೀತಿಡು ಮಾಮೂಂದುಲೆಪ್ಪು. ಅಂಚಂಡ ಪೊಣ್ಣನ ಸೈಡ್ ಪಿಟ್ಟರ್ ಪಿಟ್ಟರ್ ಅರ್ಜೆಂಟ್ಗ್ ಎಮರ್ಜೆನ್ಸಿಗ್ ಹೊರತ ಟೈಮ್ ಎಂಚಿನ ಬಾಕಿ ಆದಿತ್ತು ನಾಯಿನ್ ಸರಿ ಮಂತ್ ಕಡಪುರ್ನೆ ಈ ಪಿಟ್ಟರ್ ನಗಲು ಲವ್ ಆತದು ಮದಿಮೆ ಆತದು ಆ ನನ್ನ ನಂಬುದು ಪೊಣ್ಣು ಇಲ್ಲು ಬುಡ್ದು ಬತ್ತಾತ ನಿಗಲ್ ತುಂಡ ಜಾತಕ ಅಂದ್ ಗಲಾಟೆ ಮಂತಂದಿಲ್ಲ ದೇಮಂತದು ಜೋಕುಲ ಅಪ್ಪೆ ಮಡಂಜು ವಿನಂತಿ. ಜೋಕುಲ ಜಾತಕ ತೂಪುನೇರ್ದ ಜೋಕುಲ ಮೊಬೈಲ್ ದೆತ್ತಂತುಲೆ ಮೊಬೈಲ್ ದೆತ್ತು ಜೋಕುಲ ಲಾಕ್ ಮೊಬೈಲ್ ಡಿ ಲಾಕ್ ದೆತ್ತು ತುಲೆ ಫೇಸ್ಬುಕ್ ತುಲೆ ಇನ್ಸ್ಟಾಗ್ರಾಮ್ ತುಲೆ ವಾಟ್ಸಪ್ ತುಲೆ ಮೆಸೆಂಜರ್ ತುಲೆ ಗೂಗಲ್ ಒಯ್ನು ಸರ್ಚ್ ಮಂತಿರ್ತುಲೆ ಅವು ತುಣ ಯಾರು ಜೋಕುಲ ಜಾತಕ ತೋಡ್ದಿಚ್ಚಿ ಜೋಕುಲ ಜಾತಕ ತೋಡ್ದಿಚ್ಚಿ. ನಾಲ್ ವರ್ಷದಿಂಚಿ ಲವ್ ಅಂತಂದಿಲ್ಲ ಇಡೀ ಊರು ತಿರುಗಿದಿಪ್ಪ ಆನ್ ಲಾಲ ಮೊಬೈಲ್ ಏನಡ ಕೊರೋ ಅಂತ ಲಾಕ್ ಪಾಡಂತೆ ನನ್ನ ಜಾತಕ ದಾಯಿ ಬಲ ಪೊಯ್ ಪಿಟ್ಟಾರ್ಲೆ. ಹಾ ಅಣ್ಣ ಬಡ್ಚಣ್ಣ ಡ್ರೆಸ್ ಕುರಂಡು ಪಿಟ್ಟಾರ್ನ ಡ್ರೆಸ್ ಕುರೇಪ್ಪ ಅಣ್ಣ ಮನಸ್ಸು ಕುರೇಪ್ಪ ಸತ್ಯ. ಓ ಗೋದೆ ಸುರುಕು ಅಂಗಿ ಮಾಡ್ಲಿ ಬರ್ಪರ್ನ ಬಲಿ ಅಮ್ಮೇರ್ ಅಮ್ಮೇರ್ಲ ಕೆತ್ತನ ಅಮ್ಮೇರ್ ಇಜ್ಜಿಂಡ ಅಮ್ಮಿ. ಪಾಡ್ ನೂಕ್ಲೆ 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 ಬರ್ಪರ್ನ ಬಲಿ ಅಮ್ಮೇರ್ಲ ಅಮ್ಮೇರ್ ಅಮ್ಮೇರ್ಲ ಕೆತ್ತನ ಮಾತ್ರ ಅಮ್ಮೆ ಇಜ್ಜಿಂದ ಇಜ್ಜಿಂದ ಬರಲೆ ಬಿಡ್ಸಣ್ಣ ಇಷ್ಟಣ್ಣ ದೇತೋನು ಇಷ್ಟನೇ ಬೋಲೆ ಇಷ್ಟನೇ ಬೋಲೆ ಇಷ್ಟನೇ ಬಸ್ಸಲೆ ಕ್ಲೋಸ್ ಅಪ್ ಕೊನು ಕ್ಲೋಸ್ ಅಪ್ ಕೊನು ಕ್ಲೋಸ್ ಅಪ್ ಕೊನು ಮೆಲ್ಲ. ಹಾ ಮೊನೆ ಅಂತದ್ದು ಕ್ಯಾಮರಾದದ್ದು ಪರಬೆ ಜರ್ಕನ್ ಮುರ್ಕು ನೆನ್ನಿದಿ. ಕಟ್ ಬಲೆ ಅದೇ ಕಟ್ ಆಯ್ತು ಆಯ್ತು ಇವತ್ತು ಆತು ಸ್ಪೀಡ್ ಕಾಯಿ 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 ಬರೀ ಈ ಜನ ಅಂದು ನೆಟ್ ಬತ್ಲಾಗ ಕಾಮಿಡಿ ಇಲ್ಲ ಕಾಮಿಡಿ ಇಲ್ಲ. ಇತ್ತ ಬೋಲೆ ಎದುರು ಯಾನೆ ಮದಿಮೆ ಆಪುನ ಪೊಣ್ಣನ್ ಎಂತ ರಕ್ತ ಏರಿಯಾ. ನನ್ನ ಕಾಲೇಜ್ ಇಡಿಪ್ನಾಗ ಲವ್ ಮಂತಂದಿಲ್ಲ ನನ್ನಲ್ಲೇ ನರ್ಬು ಪೋತಿಜ. ಅಂಚ ಅತ್ಯ ಇನಿ ನಮ್ಮ ಫಸ್ಟ್ ನೈಟ್ ಫಸ್ಟ್ ನೈಟ್ ಅದ ಯಾನ್ ಕಾಲೇಜ್ ಇಪ್ಪನಾಗ ಲವ್ ಮಂತಂದಿಲ್ಲ ನನ್ನಲ್ಲೇ ಸಾರಿ. ಯಾನ್ ಪಾಠ ವಾ ಏರೇರ ರೆಡಿ ರೆಡಿ ಗಾಡಿ ದಾಲ ಮಂತ್ರ ಜನ ಗಾಡಿ ಎನ್ನತ್ತು ಫ್ರೆಂಡ್ ನ ಕಥ ಪತ ಇದೀನಿ ಅಂಚಾತಿ ಈ ಗಾಡಿ ದೆತ್ತ ನೋಡುದಿಲ್ಲ ಪೀಟರ್ ಲೆಂಚ್ ದೆತ್ತ ನೋಡ್ಲಿ ಸತ್ಯ ಸುರುಟಾರೆ ಆಯ್ ತೋಜು ನೆಜ್ಜಿ ಕಟ್ ಹಾಂ ಏನಾನಲ್ಲ ಇತ್ತೆ ಮದಿಮಾಲ ಡೈಲಾಗ್ ಪೊಣ್ಣನ ಡೈಲಾಗ್ ಕಟ್ ಕೊಡ್ತಾರಾ 3. ಅಂಚ ನಾನು ಆ ದಿನದ ಓಡೆ ಅಂಚಿಗೆ ಪೊಣ್ಣ ಸೈಡ್ ದಾಕ್ಲಿ ಪೂರಾ ಬಲ್ತೀರಿ. ಪೊಣ್ಣ ಸೈಡ್ ಯಾನು ಏರ್ಲಜ್ಜಿ ಸರಿ.